ಅಮಸರ ಜಾಸ್ತಿ. ಮದುವೆ ಮಂಟಪದಲ್ಲಿ ವಧುವಿನ ಕೆನ್ನೆ ಸವರಿದ ವರ, ಕೆನ್ನೆಗೆ ಬಾರಿಸಿದ ವಧು ಆಯಗೊಂಜ ಅಮಸರನೇ ಸುರೇಸಣ್ಣ ಒಂಜಿ ವಾಲ್ದ ಬಾಡಿಗೆ ಕೊರ್ನೆಟ್ಟಲ್ಲ ಕಾತಿಗೇನೆ ದೇವೆ ಇಂಚಿನ ಅವಸ್ಥೆ. ಮದುವೆಂಗೆ ಅವತ್ತಿದ್ದ ಹುಡುಗಿ ಮದುವೆ ಅವತ್ತು ನಾಪತ್ತೆ ತುಲೆ ಎಜುಕೇಟೆಡ್ ನಗಳ ಅಪ್ಪೆಮ್ಮಡ ಗೊಬ್ಬುಣ ರೀತಿ ಖಾಲಿ ಅಪ್ಪಳ ಕಾಯ್ಪೆರೆ ಬಾಕಿ ಪೂರ ರೆಡಿ ಆದ ಒಗ್ಗರಣೆ ಬಾಡ್ದೀತಿ ನಾಪತ್ತೆ ಜವಳಿ ದೆತ್ತದು ಹಾಲ್ ಬುಕ್ ಮಲ್ತದು ನಟ ಮಧ್ಯಾಹ್ನಡು ಮಗಳನ್ನ ಮದ್ಮೆಗೆ ಬಲೆ ಅಂತ ಕಾಕಾಜಿ ಕೊರ್ದು ಲಾಸ್ಟ್ ಗನಕ ನಮ್ಮ ಅಪ್ಪೆಮ್ಮಡ ಈ ರೀತಿ ಗೊಬ್ಬೊಂದಿಲ್ಲ ಅನ್ನಾಂಡ ಎತ್ತು ಸಮಯ ನಡಪ ದಿನಪೂರ ನಡತ್ತ ಜೋಕ್ಲೆ ಎಜುಕೇಶನ್ ಅಂದ್ರೆ ತೋನೋದು ಎಜುಕೇಶನ್ ಇಪ್ಪುನೆ ನೆಟ್ ಐಕೆ ನಮ್ಮಡ ದುರ್ಗಾಶಕ್ತಿ ಜಾಗೃತಿ ಆವಡುಂದಾಂಡ ಆ ಪುಟ್ಟನಗನೆ ಆ ಬ್ರಹ್ಮನ ರಾಣಿ ನಮ್ಮೊಟ್ಟಿಗೆ ಬದುದಿಪ್ಪು ಅಲ್ಲ ಅವು ಜಾಗೃತಿ ಮಾಡ್ತೋದು. ದೇವಿ ಬ್ರಹ್ಮನ ಇದೆಲ್ಲ ಮಧ್ಯಾಹ್ನದ ಕೇಳ್ ಅಂತ ಕಮ್ಮಿ ಬ್ರಹ್ಮಣ ಅಂತ ಈ ಜನ ಅಮ್ಮಣ ನೋಡು ನಂದು ಬ್ರಹ್ಮನ ಹೋಗ್ಲಿ ಮುಂದೆ ಗಾನಾದಿ ದೇವಿ ಬ್ರಹ್ಮನ ರಾಣಿ ನಿಲ್ಲುವಳೆ ವಾಣಿ ಬ್ರಹ್ಮನ ರಾಣಿ ನಿಲ್ಲುವಳೆ ವಾಣಿ ಮೀನಾಂಕ ನರಸಿ ಬರುವಳಲ್ಲ